ಸೊಲ್ಮೇಲು ನಮ್ಮ ಕುಡ್ಲ ತುಳು ವಾರ್ತೆದೆ ವಿವರ ಯಕ್ಷಗಾನಗೂ ಬೇತಿನಿ ಸಮ್ಮೇಳನ ನಡಪಾದು ಹೊಸ ಪರಂಪರೆ ಶುರುವಾತಂಡು ನನದ ದಿನಕ್ರಡೆ ವಿಶ್ವ ಯಕ್ಷಗಾನ ಸಮ್ಮೇಳನಗಳ ಸಾಕಾರ ಕೊರ್ಪ ಅಂದು ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಮಂತ್ರಿ ವಿ ಸುನೀಲ್ ಕುಮಾರ್ ಪಂತೇರು ಒಡಿಪುಡು ನಡತಿನ ರಾಜ್ಯ ಮಟ್ಟದ ಯಕ್ಷಗಾನ ಸಮ್ಮೇಳನ ಮುಗಿತರಡು ಆರು ಪಾತೇರಿಯರು ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ಕರ್ನಾಟಕ ಸರ್ಕಾರ ಬೊಕ್ಕ ಒಡಿಪು ಜಿಲ್ಲಾಡಳಿತದ ನಿಲೆಟ್ಟು ಒಡಿಪುದ ಮಹಾತ್ಮ ಗಾಂಧಿ ಮೆಮೋರಿಯಲ್ ಕಾಲೇಜದ ಮೈದಾನಡು ನಡತಿನ 2 ದಿನದ ರಾಜ್ಯ ಮಟ್ಟದ ಯಕ್ಷಗಾನ ಸಮ್ಮೇಳನ ಐತಾರ ಬೈಯಗ ಕೆರಿಯಾಂಡು ಮುಗಿತರ ಲೇಸಿದು ಸಮ್ಮೇಳನದ ಕಾರ್ಯಗುರುಕಾರ್ಯರು ಡಾಕ್ಟರ್ ಜಿಎಲ್ ಹೆಗಡೆ ಎದುಕೊಂಡಿರು ಯಕ್ಷಗಾನದ ಹಿರಿಯ ವಿದ್ವಾಂಸರು ಡಾಕ್ಟರ್ ಎಂ ಪ್ರಭಾಕರ ಜೋಶಿ ಗುರ್ಕಾರ್ಮಿಡೆ ಯಕ್ಷಗಾನ ಸಮ್ಮೇಳನ ನಡೆಸದಿತ್ತದು ಮಲ್ಲಬಿನ್ನೇರು ರಾಜ್ಯದ ಇಂಧನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಮಂತ್ರಿ ವಿ ಸುನೀಲ್ ಕುಮಾರ್ ಪಾತಿರ್ದು ವಿಶ್ವ ಯಕ್ಷಗಾನ ಸಮ್ಮೇಳನ ನಡಪಾವಳೊಂದು ಪನಪುನ ಸೇರ್ದು ಸಮ್ಮೇಳನದ ಒಟ್ಟು 13 ನಿಘಂಟನ್ನು ಒತ್ತೊಂದುಂಡು ಅವಿನ ಅನುಷ್ಠಾನ ಮಲಿಪೆರೆ ಸರ್ಕಾರ ತಯಾರುಂಡು ಎಂದು ಅರ್ಪಂಡೇರು 4 ಜನ ಯಕ್ಷಗಾನ ಕಲಾವಿದರಿಗೆ ಈ ಸರ್ತಿ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರದು ಮರ್ಯಾದೆ ಮಲ್ತದ ಯಕ್ಷಗಾನಗೂ ಬೇತೇನೇ ಸಮ್ಮೇಳನ ನಡಪಾದು ಹೊಸ ಪರಂಪರೆ ಶುರುವಾತಂಡು ನನದ ದಿನಕಡೆ ವಿಶ್ವ ಯಕ್ಷಗಾನ ಸಮ್ಮೇಳನಗಳ ಸಾಕಾರ ಕೊರ್ಪುಣಂದು ಮಂತ್ರಿ ವಿ ಸುನೀಲ್ ಕುಮಾರ್ ಪಂಡೇರು ಯಕ್ಷಗಾನದ ಸಮ್ಮೇಳನವನ್ನ ನಡಿಬೇಕು ಅನ್ನುವಂತ ಚರ್ಚೆಗಳಾದಾಗ ಅದನ್ನ ಎಲ್ಲಿ ನಡೆಸಬೇಕು ಅನ್ನುವಂಥದ್ದು ಕೆಲವು ದಿನಗಳ ಕಾಲ ನಾವು ಚರ್ಚೆಯನ್ನು ಮಾಡ್ತಾ ಅದನ್ನು ಮುಂದಕ್ಕೆ ಹಾಕ್ತಾನೆ ಇದ್ವಿ. ಬೇರೆ ಬೇರೆ ಕಾರ್ಯದ ಒತ್ತಡವೂ ಕೂಡ ಇತ್ತು. ನಂತರ ಅದನ್ನು ಉಡುಪಿನಲ್ಲಿ ಯಾಕೆ ಆಯ್ಕೆ ಮಾಡಿದ್ದು ಅಂತ ಕೇಳಿದ್ರೆ, ಸರ್ಕಾರದ ಯಾವುದೇ ಸೌಲಭ್ಯಗಳು ಇಲ್ಲದಂತ ಸಂದರ್ಭದಲ್ಲೂ ಕೂಡ ಒಬ್ಬ ಶಾಸಕ ತನ್ನ ಕ್ಷೇತ್ರದ ಎಲ್ಲ ಶಾಲಾ ಮಕ್ಕಳಿಗೆ ಯಕ್ಷ ಶಿಕ್ಷಣ ಟ್ರಸ್ಟ್ ಅನ್ನ ಆರಂಭ ಮಾಡಿ ಮಕ್ಕಳಿಗೆ ಯಕ್ಷಗಾನದ ಆರಂಭದ ಕಲಿಕೆಗಳನ್ನು ಹೇಳಿಕೊಡುವಂತ ಒಂದು ದೊಡ್ಡ ಕಾರ್ಯವನ್ನ ರಘುಪತಿ ಭಟ್ರು ಆರಂಭ ಮಾಡಿದ್ದಾರೆ. ಹಾಗಾಗಿ ಅವರ ಕ್ಷೇತ್ರದಲ್ಲೇ ಈ ಸಮ್ಮೇಳನ ಮಾಡಿದ್ರೆ ಆ ಯಕ್ಷ ಶಿಕ್ಷಣ ಟ್ರಸ್ಟಿಗೂ ಕೂಡ ಗೌರವ ಕೊಟ್ಟಂತಾಗುತ್ತೆ ಮತ್ತು ಯಕ್ಷಗಾನ ಸಮ್ಮೇಳನಕ್ಕೆ ನಿಜವಾದಂತ ಗೌರವ ಬರಲಿಕ್ಕೆ ಸಾಧ್ಯ ಆಗುತ್ತೆ ಅನ್ನೋದನ್ನ ಅರ್ಥ ಮಾಡಿಕೊಂಡು ನಾವು ಮಾನ್ಯ ರಘುಪತಿ ಭಟ್ರ ಅಧ್ಯಕ್ಷತೆಯಲ್ಲೇ ಈ ಎಲ್ಲ ಕಾರ್ಯಕ್ರಮಗಳನ್ನ ಇವತ್ತು ಅತ್ಯಂತ ಯಶಸ್ವಿಯಾಗಿ ನಿನ್ನೆ ಮತ್ತು ಇವತ್ತು ನಡೆಸಿದ್ದೇವೆ. ಎಡನೀರು ಮಠದ ಶ್ರೀ ಸಚ್ಚಿದಾನಂದ ತೀರ್ಥ ಸ್ವಾಮೀಜಿ ಆಶೀರ್ವಚನ ಕೊರದು ಯಕ್ಷಗಾನದ ಮೂಲ ಸ್ವರೂಪ ಒರಿಪೈರೆ ಯಕ್ಷಗಾನ ಅಕಾಡೆಮಿ ಪುಣೆಯೋಡು ಕಾಸರಗೋಡು ಯಕ್ಷಗಾನ ಸಮ್ಮೇಳನ ನಡಪಾವಣೆ ದಂಡ ಸಾಕಾರ ಕೊರ್ಪ ಅಂದು ಪಂಡಿರು. ಡಾಕ್ಟರ್ ಎಂ ಪ್ರಭಾಕರ ಜೋಶಿ ಪಾತಿರ್ದು ದೇವಸ್ಥಾನಲು ಯಕ್ಷಗಾನ ಕಲೆನ ಆದಾಯದ ಮೂಲ ಮಲ್ತೊಂದ ಒಟ್ಟುಗು ಕಲೆಗೂ ಮೇದು ಕೊರಿಯರ 2 ವರ್ಷಡು ಕಲಾನೀತಿ ಜಾರಿ ಮಲ್ಪೊಡೊಂದು ಒತ್ತಾಯ ಮಲ್ತೇರು. 1,000 ಅಲ್ಲ 10,000 ಪುಸ್ತಕ ಪ್ರಿಂಟ್ ಮಾಡಬಹುದು. 10,000 ಕೈಗೆ ಅದನ್ನು ಕೊಡುವುದು ಹೇಗೆ? 10,000 ಕೈಗೆ ಕೊಡಬಹುದು, ಓದುವ ಹಾಗೆ ಮಾಡುವುದು ಹೇಗೆ? ಯಕ್ಷಗಾನದ ಸಬಲೀಕರಣ ಆಗಬೇಕು. ಯಕ್ಷಗಾನದ ಸಬಲೀಕರಣ ಆಗಬೇಕಾದ್ರೆ ಕಲಾವಿದನ ಸಬಲೀಕರಣ ಆಗಬೇಕು. ನಾನು ಹೊರಗಿಂದ ಬತ್ತು ಧರ್ಮಾರ್ಥ ಸಲಹೆಗಾರನಾಗಿ ಏನೋ ಹೇಳಿ ನನಗೆ ಸಂಬಳ ಉಂಟು, ಪೆನ್ಷನ್ ಉಂಟು, ನಾನು ಓಡಿ ಹೋಗ್ತೇನೆ. ಅದರಲ್ಲಿ ಬದುಕಿದ ಕಲಾವಿದ. ಪ್ರೊಫೆಷನು, ಬಿಸಿನೆಸ್ಸು ತಪ್ಪಲ್ಲ. 6-7 ಮೇಳವನ್ನು ನಡೆಸುವ ಕಿಶನ್ ಇಲ್ಲಿದ್ದಾರೆ. ಸಮ್ಮೇಳನದ ಕಾರ್ಯಗುರುಕಾರ್ಯರು ಯಕ್ಷಗಾನ ಅಕಾಡೆಮಿದ ಈ ದುಂಬುದ ಗುರುಕಾರ್ಯರು ಡಾಕ್ಟರ್ ಜಿಎಲ್ ಹೆಗಡೆ ಬೊಕ್ಕಾರಿನ ಬೊಡಿದಿಗ್ ಸಮ್ಮನದ ಮರ್ಯಾದೆ ಮಲ್ತೇರು. ಶಾಸಕರು ರಘುಪತಿ ಭಟ್ ಬೆದ್ರದ ಆಳ್ವಾಸ ಬರವು ಸಂಸ್ಥೆಲಿನ ಗುರುಕಾರ್ಯರು ಡಾಕ್ಟರ್ ಎಂ ಮೋಹನ ಆಳ್ವ, ಯಕ್ಷಗಾನ ಕಲಾರಂಗ ಉಡುಪಿದ ಗುರುಕಾರ್ಯರು ಗಂಗಾಧರ್ ರಾವ್, ಆಡಳಿತ ಅಧಿಕಾರಿ ಡಾಕ್ಟರ್ ಜಗದೀಶ್ ಶೆಟ್ಟಿ, ಕಲ್ಕೂರ ಪ್ರತಿಷ್ಠಾನದ ಗುರುಕಾರ್ಯರು ಪ್ರದೀಪ್ ಕುಮಾರ್ ಕಲ್ಕೂರ, ಸಮ್ಮೇಳನ ಸಮಿತಿ ಸದಸ್ಯರು ಸುರೇಂದ್ರ ಪಣಿಯೂರು, ಕದ್ರ ನವನೀತ ಶೆಟ್ಟಿ, ಭುವನ ಪ್ರಸಾದ್ ಹೆಗ್ಡೆ, ಸತೀಶ್ ಶೆಟ್ಟಿ ಪಟ್ಲ, ಕೆಎಂ ಶೇಖರ್, ಯಕ್ಷಗಾನ ಅಕಾಡೆಮಿ ಆಡಳಿತ ಅಧಿಕಾರಿ ಅಶೋಕ್ ಎನ್ ಛಲವಾದಿ, ರಿಜಿಸ್ಟ್ರಾರ್ ಶಿವರುದ್ರಪ್ಪ, ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಸಹಾಯಕ ನಿರ್ದೇಶಕಿ ಪೂರ್ಣಿಮಾ, ಸಮ್ಮೇಳನದ ಪ್ರಧಾನ ಸಂಚಾಲಕರು ಪಳ್ಳಿ ಕಿಶನ್ ಹೆಗ್ಡೆ, ಮೀನುಗಾರಿಕಾ ಫೆಡರೇಷನ್ ಗುರುಕಾರ್ಯರು ಯಶ್ಪಾಲ್ ಸುವರ್ಣ ಪಾಲ್ದೆ ತುಂಡಿರು. ಯಕ್ಷಗಾನ ಕಲಾರಂಗದ ಮುರಳಿ ಕಡೆಕರ್ ಕಾರ್ಯಕ್ರಮ ಸುಧಾರ್ತಿರು. ಕುಡ್ಲ ತಾಲೂಕು ಕುಪ್ಪೆಪದವು ಕಿಲೆಂಜರ್ ಗ್ರಾಮದ ಶ್ರೀ ದುರ್ಗೇಶ್ವರಿ ದೇವಸ್ಥಾನಗಳು ಫೆಬ್ರವರಿ 7 14 ಮುಟ್ಟ ಶ್ರೀ ದುರ್ಗೇಶ್ವರಿ ಅಮ್ಮನ ಪ್ರತಿಷ್ಠಾ ಬ್ರಹ್ಮಕಲಶದ ಕಾರ್ಯಗಳು ನಡೆತೊಂದಿತ್ತದೆ. ಐತಾರ ಬ್ರಹ್ಮಕಲಶ ನಡಪಾಯರು. ಕುಡ್ಲ ತಾಲೂಕು ಕುಪ್ಪೆಪದವು ಕಿಲೆಂಜರ್ ಗ್ರಾಮದ ಶ್ರೀ ದುರ್ಗೇಶ್ವರಿ ದೇವಸ್ಥಾನಗಳು ಫೆಬ್ರವರಿ 7 14 ಮುಟ್ಟ ಶ್ರೀ ದುರ್ಗೇಶ್ವರಿ ಅಮ್ಮನ ಪ್ರತಿಷ್ಠಾ ಬ್ರಹ್ಮಕಲಶದ ಕಾರ್ಯಗಳು நடத்துந்தித்தது ஐத்தர ಬ್ರಹ್ಮಕಲಶವು ಅಟ್ಟಣೆ ಮಲ್ತಿತ್ತಿರು. ವೇದಮೂರ್ತಿ ಶ್ರೀ ರಾಧಾಕೃಷ್ಣ ತಂತ್ರಿ ಎಡಪದ ಉದುಂಬಾಳ್ತಿಡು ಪ್ರಧಾನ ಪೂಜಿದಾರು ವೇದಮೂರ್ತಿ ಸದಾಶಿವ ಕಾರಂತಿರಿತದು ಕಾಂಡೆ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು நடத்தது ಕಲಶದ ತೀರ್ಥ ಮೈಪೆರೆ ಶುರುವಾಡು. ಅಕೇರಿಗೂ ಬ್ರಹ್ಮಕಲಶದ ತೀರ್ಥ ಮೈತದು ಪ್ರಸನ್ನ ಪೂಜೆ ಮಲ್ತೇರು. ಮಧ್ಯಾಹ್ನ ಉಚ್ಚೇದ ಬಲಿಯಾದು ನೂಪು ಪ್ರಸಾದ ಸೇವೆಗೆ ಅನ್ನಪೂರ್ಣೇಶ್ವರಿ ಪೂಜೆ ಆದು ಭಕ್ತರಿಗೂ ನೂಪು ಪ್ರಸಾದ ಸೇವೆ நடத்துண்டு. ಊರ ಪರವೂರ ಭಕ್ತರು ಇತ್ತದು ಶ್ರೀ ದುರ್ಗೇಶ್ವರಿ ದೇವಿನ ಇಂಬುನ ಚೊಂಡಿರು. ಶ್ರೀ ದುರ್ಗೇಶ್ವರಿ ದೇವಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಪ್ರವೀಣ್ ಕುಮಾರ್ ಅಗರಿ, ಒತ್ತು ಆಡಳಿತ ಮುಕ್ತೇಸರರು ತುಳಸಿದಾಸ್ ಅಮೀನ್ ಬೊಂಬಾಯಿ, ಮುಕ್ತೇಸರ್ ರಾಯ್ನ ಉಮೇಶ್ ಅಮೀನ್ ನಾಗಂದಡಿ, ಪುರುಷೋತ್ತಮಕ್ಕಿ ಶ್ರೀಮತಿ ವಸಂತಿ ಅಗರಿ, ಬ್ರಹ್ಮಕಲಶ ಸಮಿತಿ ಗುರ್ಕಾರ್ಯರು ಜಗದೀಶ್ ಪಾಕಾಜೆ, ಪ್ರಧಾನ ಕಾರ್ಯಂತ್ರಿ ಮಹಾಬಲ ಸಾಲಿಯನ್ ಕೊಂದರಪ್ಪು,
ಪಣವದಾಧಿಕಾರಿ ವಿನಯ ಕಾರಂತ ಪುಂಜಿಲಿನ ವಿಭಾಗದ ಗುರ್ಕಾರ್ದಿ ಶ್ರೀಮತಿ ಹರ್ಷಲತಾ ಬಳ್ಳಾಜೆ, ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ಅಜಿತ್ ಕುಮಾರ್ ಜೈನ್, ಪ್ರಧಾನ ಕಾರ್ಯಂತಿರು ಅರ್ಜುನ್ ಪಂಡಿತ್, ಪಣವದಾಧಿಕಾರಿ ಪುರುಷೋತ್ತಮ ಕೆ ಬೊಕ್ಕ ಮಾತಾ ಸಮಿತಿನ ಪದಾಧಿಕಾರಿಗಳು ಸದಸ್ಯರು ಪಾಲ್ಗೊಂಡಿರು. ಭಾರತದ ದುಬೈಗೆ ಅಕ್ರಮವಾದ ವಿಮಾನಗಳು 2 ಕೋಟಿ ಅಜಿಪಲಕ್ಷ ರೂಪಾಯಿ ಬೆಲೆತ ವಜ್ರ ಸಾಗ ಹೊಂದಿತ್ತನ ಇರುವೇರಿನ ಬಜಪೆದ ಮಂಗಳೂರು ವಿಮಾನ ಉಂತಲ ತಾನಡು ಭಾರತೀಯ ಕಂದಾಯ ಗುಪ್ತಚರ ನಿರ್ದೇಶನಾಲಯ ಅಧಿಕಾರಿಗಳು ಸ್ವಾಧೀನೋಗ್ದಿ ತೊಂದಿರು. ಭಾರತದ ದುಬೈಗೆ ಅಕ್ರಮವಾದ ವಿಮಾನಗಳು 2 ಕೋಟಿ ಅಜಿಪಲಕ್ಷ ರೂಪಾಯಿ ಬೆಲೆತ ವಜ್ರ ಸಾಗ ಹೊಂದಿತ್ತನ ಇರುವೇರಿನ ಬಜಪೆದ ಮಂಗಳೂರು ವಿಮಾನ ಉಂತಲ ತಾನಡು ಭಾರತೀಯ ಕಂದಾಯ ಗುಪ್ತಚರ ನಿರ್ದೇಶನಾಲಯ ಅಧಿಕಾರಿಗಳು ಸ್ವಾಧೀನೋಗ್ದಿ ತೊಂದಿರು. ದುಬೈಗೆ ಪೋಂದಿತ್ತಿನ ಬಡ್ಕಳದ ಆನಾಸ್ ಬೊಕ ಅಮ್ಮರ್ ಅಕ್ಲಿನ ಬೂಟ್ಸ್ ಬೊಕ ಬ್ಯಾಗ್ ದಾಡಿಟ್ಟು ಸಂಶಯ ಬರಂದಂಚ ವಜ್ರುಳಿನ ದೆಂಗದ್ದಿದ್ದು ಸಾಗ ಹೊಂದಿತ್ತಿರು. ಒಂದೇನು ಬೊಂಬಾಯಿಡ್ದು ಕನತಿತ್ತಿರು. ಬಜಪೆ ವಿಮಾನ ತಾಣದ ಇಮಿಗ್ರೇಷನ್ ವಿಭಾಗಗಳು ತನಿಖೆ ಮಲ್ಪನಾಗ ಒಂದು ತೋಜಿದು ಇರುವೇರಿನ ಸ್ವಾಧೀನೋಗ್ದಿ ತೊಂದಿರು. ಕಾರ್ಲ ವಿಧಾನಸಭಾ ಕ್ಷೇತ್ರೊಡ್ದೆ ತಾನು ಓಟು ಗುಂತನವು ನಿಗಂಟು ಪಂತೊಡ್ದು ಪಿರಜಾರಣ ಪ್ರಶ್ನೆನೇ ಇಜ್ಜೆಂದು ಶ್ರೀರಾಮಸೇನೆ ತಾಪಕೇರು ಪ್ರಮೋದ್ ಮುತಾಲಿಕ್ ಕುಡ್ಲಾಡು ಪಂತೇರು. ಕಾರ್ಲ ವಿಧಾನಸಭಾ ಕ್ಷೇತ್ರೊಡ್ದೆ ತಾನು ಓಟು ಗುಂತನವು ನಿಗಂಟು ಪಂತೊಡ್ದು ಪಿರಜಾರಣ ಪ್ರಶ್ನೆನೇ ಇಜ್ಜಿ ಈ ವಿಷಯಗಳು ನನ್ನ ಹೊಂದಾಣಿಕೆ ಆವಡು ಪಾತ್ರಕತೆ ಆವಡು ಮಲ್ಪುಜಿಂದು ಶ್ರೀರಾಮಸೇನೆ ತಾಪಕೇರು ಪ್ರಮೋದ್ ಮುತಾಲಿಕ್ ಪಂಡೇರು. ಆರೆ ಈ ಬಗೆಟ್ ಸೋಮವಾರ ಕುಳ್ಳಾಡು ಸುದ್ದಿ ಕುರುಡು ಬಾತೇರಿರು. ಕಾರಣ 3 ತಿಂಗಳೊಡ್ದು ಕಾರ್ಲ ವಿಧಾನಸಭಾ ಕ್ಷೇತ್ರದೊರ್ಮೇಡು ಬುಡಂದೆ ಸಂಚಾರ ಮಲ್ತೊಂದುಲ್ಲೆ ನಿಚ್ಚಲ ರಾತ್ರಿ ಪದ್ರಾಡಮುಟ್ಟಲ ಕ್ಷೇತ್ರ ಇಡೀ ತಿರುಗಾಟ ಮಲ್ತದ್ದು ಕಾರ್ಯಕರ್ತೆಯರನ್ನ ಭೇಟಿ ಬುಕ್ಕ ಸಭೆ ನಡಪಾವಂದುಲ್ಲೆ ಕ್ಷೇತ್ರಡು ಎಡ್ಡೆ ಅಭಿಪ್ರಾಯ ಉಂಡು. ಜನವರಿ 23ಕ್ಕೆ ಪಂತದ ಬಗೆಟ್ ಘೋಷಣೆ ಮಲ್ತದ್ದು ಇಂಚಿಪ ಆಫೀಸ್ಲ ಶುರು ಮಲ್ತದೆ. ಓಟು ಗುಂತುನಿಕೆ ಏರ್ಲ ವಿರೋಧ ಮಲ್ಪಯರು ಒಂಜಿ ಏಲ್ಯ ಪೊಗ್ಗರೆ ಬುಡ್ಜೆರ್ನ ಕೋರ್ಟ್ಗೆ ಪೋಪುಜಿ ಪಿದೈತದೆ ಓಟು ಗುಂತುವೆ ನೂದೆಕ್ ನೂದು ತಾನು ಗೆಂದುನ ವಿಶ್ವಾಸ ಉಂಡು ಆರ್ಪಂಡೇರು. ಪಂತೊಡ್ದು ಪಿರ ಜಾರಿಯರೆ ಎಂಕ್ ಬಿಜೆಪಿ ಅತ್ತಂಡ RSS ಇರ್ದು ತನ್ನ ಕಿಡೆಮುಟ್ಟ ಭಿನ್ನೈತೊನ್ನ ಅತ್ತಂಡ ಒತ್ತಡ ಬೈದಜಿ ಎನ್ನಮಿತ್ತು 100 ಕೇಸ್ ಇತ್ತದ ಅವೇಟಿ ಹೆಚ್ಚ ಬಿಜೆಪಿ ಸರ್ಕಾರ ಪಾಡ್ದನೇ ಉಂಡು. ಪೊಗ್ಗೆರೆ ತಡೆಪು ಗಡಿಪಾರ ಆದೇಶಲ ಬಿಜೆಪಿ ಸರ್ಕಾರದನೆ ಹೆಚ್ಚ ಉಂಡು ಪ್ರಮೋದ್ ಮುತಾಲಿಕ್ ಪಂಡೇರು. ಸಾಕಷ್ಟು ಜನ ಬಿಜೆಪಿಯಲ್ಲಿ ಇರುವಂಥವರೇ ಹೇಳಿದ್ದಾರೆ, ಮುತಾಲಿಕರೇ ನೀವೇ ಯೋಗ್ಯವಾದಂಥ ಕ್ಷೇತ್ರವನ್ನು ಆರಿಸ್ಕೊಂಡಿದ್ದೀರಿ, ನಾವು ನಿಮಗೆ ಸಹಕಾರವನ್ನು ಕೊಡ್ತೀವಿ ಅಂತನ್ನುವಂಥದ್ದು ಇಂಡೈರೆಕ್ಟಾಗಿ ಹೇಳಿದ್ದಾರೆ. ಇದು ಒಂದು. ಇನ್ನು ಎರಡನೇದು, ನನ್ನ ಹತ್ರ ಅಂತೂ ದುಡ್ಡಿಲ್ಲ, ನಾನು ಬಾಡಿಗೆ ಮನೆ, ನನ್ನ ಸ್ವಂತ ಹೆಸರಿನಲ್ಲಿ ಒಂದೇ ಒಂದು ಅಕೌಂಟ್ ಇಲ್ಲ, ಬ್ಯಾಂಕ್ ಅಕೌಂಟ್ ಇಲ್ಲ. ಹಾಗಾಗಿ ಇವತ್ತು ಜನರ ಎದುರುಗಡೆಗೆ ನಾನು ಹೋಗ್ತಾ ಇರೋದು ನಿಮ್ಮ ಮತದ ಜೊತೆಗೆ 100 ರೂಪಾಯಿ ನೋಟು ಕೂಡ ನನಗೆ ಕೊಡಬೇಕು ಅಂತನ್ನುವಂಥದ್ದೇ ನಾನು ಹೊರಟಿದ್ದೀನಿ. ಸೊ ಜನ ಸ್ಪಂದನ ಮಾಡಿ ಈಗ ಸಾವಿರಾರು ಜನ ನಮ್ಮ ಇದಕ್ಕೆ ಸಹಕಾರಿಯಾಗಿ ನಿಂತಿದ್ದಾರೆ, ಕೊಡ್ತಾ ಇದ್ದಾರೆ, ಸಹಾಯ ಮಾಡ್ತಾ ಇದ್ದಾರೆ. ಕಾರ್ಯಕರ್ತರು ಕೊರತೆ ಅಂತೂ ಪ್ರಶ್ನೆನೇ ಇಲ್ಲ. ನನ್ನ ಆಸ್ತಿನೇ ಕಾರ್ಯಕರ್ತರು, ನನ್ನ ಆಸ್ತಿನೇ ಹಿಂದೂ ಸಮಾಜ. ಹೀಗಾಗಿ ಎಲ್ಲ ರೀತಿಯ ಸಹಕಾರ ಸಿಗ್ತಾ ಇದೆ. ಹಿಂದುತ್ವದ ವಿಜಯ ಕಾರ್ಕಳದಿಂದ ಒಂದು ಹೊಸ ಇತಿಹಾಸ ನಿರ್ಮಾಣ ಆಗುತ್ತೆ. ಗಿನ್ನಿಸ್ ದಾಖಲೆ ಸಾಧಿಸಾದು ಲೋಕಮಟ್ಟಗೂ ಬೊಲ್ಮ ಗ್ರಾಮದ ಪುದರ್ನ ಕೋನೈನ ದೇರ್ಲ ಕಟ್ಟಿದ ಜವ ನಡೆದು ಗ್ರಾಮದ ಮರ್ಯಾದೆ ಹೆಚ್ಚಾತನೆಂದು ಬೊಲ್ಮ ಗ್ರಾಮ ಪಂಚಾಯತ್ ಗುರುಕಾರ್ಯರು ಸಿಎಂ ಅಬ್ದುಲ್ ಸತ್ತಾರ್ ಪಂತೇರ. ಫುಟ್ಬಾಲ್ ಗೊಬ್ಬುಡು ಗಿನ್ನಿಸ್ ದಾಖಲೆ ಬರಿನ ದೇರ್ಲ ಕಟ್ಟಿದ ಅಬ್ದುಲ್ ಶಲೀಲಿರಿಗೆ ಅರಣ ಇಲ್ಲಡ ಅಬ್ದುಲ್ ಶಕೀಲ್ ಚಾರಿಟೇಬಲ್ ಟ್ರಸ್ಟ್ ದ ನಿಲೆಟ್ ಸಮ್ಮನದ ಮರ್ಯಾದೆ ಮಲ್ತದ ಆರು ಪಾತಿಯದಿರು. ಗಿನ್ನಿಸ್ ದಾಖಲೆ ಸಾಧಿಸಾದು ಲೋಕಮಟ್ಟಗೂ ಬೊಲ್ಮ ಗ್ರಾಮದ ಪುದರ್ನ ಕೊನುಯಿನ ದೇರ್ಲ ಕಟ್ಟಿದ ಜವ ನಡೆದು ಗ್ರಾಮದ ಮರ್ಯಾದೆ ಹೆಚ್ಚಾತಂದು ಗೊಬ್ಬುಡು ನನ್ನಲಾತ ಸಾಧಿಸಾವನಂಚ ಆವಡಂದು ಬೊಲ್ಮ ಗ್ರಾಮ ಪಂಚಾಯತ್ ಗುರುಕಾರ್ಯರು ಸಿಎಂ ಅಬ್ದುಲ್ ಸತ್ತಾರ್ ಪಂಡೇರು. 30 ಸೆಕೆಂಡ್ ಇಡ್ದ ಮೋಸ್ಟ್ ಬಿಟ್ವೀನ್ ದ ಲೆಗ್ ಫಿಗರ್ 8 ವಿತ್ ಫುಟ್ಬಾಲ್ ಸಾಧಿಸಾದು ಗಿನ್ನಿಸ್ ದಾಖಲೆ ಬರಿನ ದೇರ್ಲ ಕಟ್ಟಿದ ಅಬ್ದುಲ್ ಶಲೀಲಿರಿಗೆ ಅರಣ ಇಲ್ಲಡು ಅಬ್ದುಲ್ ಶಕೀಲ್ ಚಾರಿಟೇಬಲ್ ಟ್ರಸ್ಟ್ ದ ನಿಲೆಟ್ ಸಮ್ಮನದ ಮರ್ಯಾದೆ ಮಲ್ತದ ಅರ್ಪಾತಿರು. ಬೊಲ್ಮ ಗ್ರಾಮ ಪಂಚಾಯತ್ ಸದಸ್ಯರು HR ಇಬ್ರಾಹಿಂ ಬಡ್ಡ್ಯಾರ್ ಬುಕ್ಕ, ಸಿದ್ದಿಕ್ ಬ್ಲಾಟ್, ರಮೀಜ್ ಕುಡ್ಲಾ, ನೌಫಲ್ ಬಿ, ಅಶ್ರಫ್ ದೇರ್ಲಕಟ್ಟೆ, ಹಮೀದ್ ಪಾಲ್ದೆ ತೊಂದಿರು. ಹಮೀದ್ ರವರ ಸುಪುತ್ರರಂತಹ ಮೊಹಮ್ಮದ್ ಶಲೀಲ್ ಎಂಬವರು ಗಿನ್ನಿಸ್ ದಾಖಲೆ ಮಾಡುವ ಮುಖಾಂತರ ದೇರ್ಲಕಟ್ಟೆಯ ಈ ಒಂದು ಪ್ರದೇಶಕ್ಕೆ ಕೀರ್ತಿಯನ್ನು ತಂದುಕೊಟ್ಟಿದ್ದಾರೆ. ಇವರಿಗೆ ಡಾಕ್ಟರ್
ಶಕೀಲ್ ಚಾರಿಟೇಬಲ್ ಟ್ರಸ್ಟ್ ವತಿಯಿಂದ ಇವತ್ತು ಸನ್ಮಾನ ಕಾರ್ಯಕ್ರಮವನ್ನು ಕೂಡ ಇವತ್ತು ಹಮ್ಮಿಕೊಂಡಿದ್ದಾರೆ. ಈ ಒಂದು ಗಿನ್ನಿಸ್ ದಾಖಲೆಯನ್ನು ಪಡ್ಕೊಂಡು ಎಲ್ಲರ ದಾಖಲೆಯನ್ನು ಮುರಿದು ಇವತ್ತು ಪ್ರಥಮ ದಾಖಲೆಯನ್ನು ಪಡೆದಂತಹ ಮೊಹಮ್ಮದ್ ಸಲೀಲ್ರವರಿಗೆ ನಾನು ವೈಯಕ್ತಿಕವಾಗಿ ಹಾಗೂ ಗ್ರಾಮ ಪಂಚಾಯತ್ನ ಪರವಾಗಿ ಆರ್ಥಿಕವಾದಂತಹ ಅಭಿನಂದನೆ ಸಲ್ಲಿಸ್ತಾ, ಇನ್ನು ಮುಂದಿನ ದಿವಸಗಳಲ್ಲಿ ಹಲವಾರು ಗಿನ್ನಿಸ್ ದಾಖಲೆಗಳನ್ನು ಮಾಡಲಿ ಮತ್ತು ಈ ಒಂದು ಪ್ರದೇಶದ ದೇರ್ಲಕಟ್ಟೆ ಪ್ರದೇಶದ ಕೀರ್ತಿಯನ್ನು ಎತ್ತರಕ್ಕೆ ತಗೊಂಡು ಹೋಗಲಿ ಅಂತ ಹಾರೈಸುತ್ತಾ, ಉಡುಪಿ ಜಿಲ್ಲೆ ಕಾಪು ತಾಲೂಕುದ ಶಂಕರಪುರ ಕುರ್ಕಾಲ್ದ ಶ್ರೀ ಧೂಮಾವತಿ ಬುಕ್ಕ ಪರಿವಾರ ದೈವಲಿನ ದೈವಸ್ಥಾನ ಬಿಳಿಯಾರ್ಡ್ ಫೆಬ್ರವರಿ 17-13 ಮುಟ್ಟ ಬ್ರಹ್ಮಕಲಶದ ಕಾರ್ಯಗಳು ನಡೆತಂದಿತ್ತದೆ. ಐತಾರ ದೈವ ಪ್ರತಿಷ್ಠೆ ಬುಕ್ಕ ಬ್ರಹ್ಮಕಲಶ ನಡೆತಂದೆ. ಉಡುಪಿ ಜಿಲ್ಲೆ ಕಾಪು ತಾಲೂಕುದ ಶಂಕರಪುರ ಕುರ್ಕಾಲ್ದ ಶ್ರೀ ಧೂಮಾವತಿ ಬುಕ್ಕ ಪರಿವಾರ ದೈವಲಿನ ದೈವಸ್ಥಾನ ಬಿಳಿಯಾರ್ಡ್ ಫೆಬ್ರವರಿ 17-13 ಮುಟ್ಟ ಬ್ರಹ್ಮಕಲಶದ ಕಾರ್ಯಗಳು ನಡೆತಂದಿತ್ತದೆ. ಐತಾರ ದೈವ ಪ್ರತಿಷ್ಠೆ ಬುಕ್ಕ ಬ್ರಹ್ಮಕಲಶ ಉದ್ಘಾಟನೆ ಮಾಡುತ್ತಿದ್ದಾರೆ. ಪಾಜಕ ಕ್ಷೇತ್ರದ ಮಾಧವ ಉಪಾಧ್ಯಾಯ ಬುಕ್ಕ ಬಿಳಿಯರ ರಾಘವೇಂದ್ರ ಉಪಾಧ್ಯಾಯರನ ಧಾರ್ಮಿಕ ವಿಧಿವಿಧಾನಗಳು ಪ್ರತಿಷ್ಠಾ ಹೋಮ ಪ್ರಧಾನ ಹೋಮ ನಡಪಾದು ದೈವನು ಪೆರಪ ಪ್ರತಿಷ್ಠೆ ಮಲ್ತೇರು. ಕಲಶದ ತೀರ್ಥ ಮೈತದ ತಂಬಿಲ ಪನಿಯಾರ ಪೂಜೆ ಮಲ್ತೇರು. ಮಧ್ಯಾಹ್ನ ದೈವೂರಿನ ದರ್ಶನ ಆದು ಭಕ್ತರಿಗೆ ಉಪ್ಪು ಪ್ರಸಾದ ಸೇವೆ ನಡೆತಂಡೆ. ಊರ ಪರವೂರ ಭಕ್ತರು ಪಾಲ್ಗೊಂಡು ಜುಮಾದಿ ಬುಕ್ಕ ಪರಿವಾರ ದೈವಲಿನ ಇಂಬುನಟೊಂಡಿರು. ಗುರುಕಾರ್ಯರು ರಮೇಶ್ ಶೆಟ್ಟಿ ಬಿಳಿಯಾರು ಇಲ್ಲು, ಮರ್ಯಾದಿ ಗುರುಕಾರ್ಯರು ಜಯರಾಮ್ ಶೆಟ್ಟಿ ಬಿಳಿಯಾರು, ಒತ್ತು ಗುರುಕಾರ್ಯರು ಮಹೇಶ್ ಶೆಟ್ಟಿ ಕೋಡಿಬಟ್ಟು, ಪ್ರಧಾನ ಕಾರ್ಯಂತಿರು ಸತೀಶ್ ಶೆಟ್ಟಿ ಮೂಡು ಇಲ್ಲು ಬಿಳಿಯಾರು, ಪಣವದ ಅಧಿಕಾರಿ ಚಂದ್ರಹಾಸ ಶೆಟ್ಟಿ ಬಿಳಿಯಾರು, ಜೊತೆ ಕಾರ್ಯಂತಿರು ವೀರೇಂದ್ರ ಎಸ್ ಪೂಜಾರಿ, ಸಂಘಟನಾ ಕಾರ್ಯಂತಿರು ಹರೀಶ್ ಕುಲಾಲ್ ಬೊಕ್ಕ ಜೀರ್ಣೋದ್ಧಾರ ಸಮಿತಿದ ಪದಾಧಿಕಾರಿಗಳು ಸದಸ್ಯರು ಪಾಲ್ಗೊಂಡಿರು. ತುಳುನಾಡ ಪೆರ್ಮೆದ ಕವಿ ಸಾಹಿತಿ ಕರಿದುಪೋಯಿನ ಕಿಲಿಂಜ ಸೀತಾರಾಮ ಆಳ್ವೇರು ಬರೆತಿನ ತುಳು ಯಕ್ಷಗಾನ ಪ್ರಸಂಗಲಿನ ಕದ್ರ ನವನೀತ ಶೆಟ್ಟಿ ಸಂಪೊಲಿಗೇಡು ಸಮ್ಮೇಳನ ಸಮಿತಿ ಅಚ್ಚುಮಲ್ಪಾದಲು. ಒಡಿಪುಡು ನಡತಿನ ರಾಜ್ಯ ಮಟ್ಟದ ಸಮಗ್ರ ಯಕ್ಷಗಾನ ಸಮ್ಮೇಳನಡು ಕಿಲಿಂಜ ತುಳು ಯಕ್ಷಗಾನ ಸಂಪುಟ ಬಿಡುಗಡೆ ಆಡು. ಕನ್ನಡ ಬುಕ್ಕ ಸಂಸ್ಕೃತಿ ಇಲಾಖೆ, ಕರ್ನಾಟಕ ಸರ್ಕಾರ ಬುಕ್ಕ ಉಡುಪಿ ಜಿಲ್ಲಾಡಳಿತದ ಒಟ್ಟು ಸೇರಿಗೆಡೆ ಉಡುಪಿದ ಮಹಾತ್ಮ ಗಾಂಧಿ ಮೆಮೋರಿಯಲ್ ಕಾಲೇಜದ ಮೈದಾನಡು ರಡ್ಡದಿನ ನಡತಿನ ರಾಜ್ಯ ಮಟ್ಟದ ಸಮಗ್ರ ಯಕ್ಷಗಾನ ಸಮ್ಮೇಳನಡು ಯಕ್ಷಗಾನ ವಿದ್ವಾಂಸರು, ಕಲಾವಿದರು, ಪ್ರಸಂಗ ಬರೆಪುಣಗಳು, ಸಂಘಟಕರು, ಯಕ್ಷಗಾನ ಮಾಧ್ಯಮದಗಳು ಇಂಚ ಬೇತೆ ಬೇತೆ ಕವಿ ಸಾಹಿತಿಲು ಬರಿನ 17 ಬೂಕು ಬುಕ್ಕ ಸಮ್ಮೇಳನದ ನೆಂಪುದ ಸಂಚಿನ ಸಮ್ಮೇಳನ ಸಮಿತಿ ಅಚ್ಚುಮಲ್ಪಾದಿತ್ತದು ಅವು ಬಿಡುಗಡೆ ಆಂಡು. ಸಮ್ಮೇಳನ ಉದಿಪನಲಿಸಿದು ಕೇಂದ್ರದ ಕೃಷಿ ಬುಕ್ಕ ರೈತ ಕಲ್ಯಾಣ ಮಂತ್ರಿ ಶೋಭಾ ಕರಂದ್ಲಾಜೆ ಇತ್ತದು ಬಿನ್ನೆರ್ನ ಒಟ್ಟುಗೂ ಬಿಡುಗಡೆ ಆಯ್ನ ಬೂಕ್ಲಿಡು ಕದ್ರ ನವನೀತ ಶೆಟ್ಟಿ ಸಂಪೊಲಿತನ ಕಿಲಿಂಜ ತುಳು ಯಕ್ಷಗಾನ ಸಂಪುಟ ಗ್ರಂಥಾಲಯ ಇತ್ತಂಡೆ. ಕಿಲಿಂಜ ಭಾರತೋ ಕಾವ್ಯ ಗ್ರಂಥ ಬರೆತಿನ ತುಳುನಾಡ ಪೆರ್ಮೆದ ಕವಿ ಸಾಹಿತಿ ಕರಿದುಪೋಯಿನ ಕಿಲಿಂಜ ಸೀತಾರಾಮ ಆಳ್ವೇರ್ನ ಈ ತುಳು ಯಕ್ಷಗಾನ ಸಂಪುಟನು ರಾಜ್ಯ ಮಟ್ಟದ ಯಕ್ಷಗಾನ ಸಮ್ಮೇಳನ 2023 ಸಲಹಾ ಸಮಿತಿ ಬುಕ್ಕ ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿ ಬೆಂಗಳೂರು ಅಚ್ಚುಮಲ್ಪಾದಿತ್ತದು. ಬಿಡುಗಡೆ ಆಯ್ನ ಬೂಕುನು ಕೆರಿಂಜರ್ನ ಮಗಿ ಸುಂದರ ಆಳ್ವೇರಿಗೆ ಸಮ್ಮೇಳನದ ಮಲ್ಪೆ ಶಂಕರನಾರಾಯಣ ಚಾವಡಿಡು ಕೊರ್ದು ಮರ್ಯಾದಿ ಸಂದಾಯಿತ ಮಲ್ತೇರು. ಸಮ್ಮೇಳನದ ಗುರುಕಾರ್ಯರು ಯಕ್ಷಗಾನ ಆಟದ ಹಿರಿಯ ವಿದ್ವಾಂಸರು ಡಾ ಎಂ ಪ್ರಭಾಕರ ಜೋಶಿ, ಅರಣ ಬುಡೇದಿ ಸುಚೇತ, ಕನ್ನಡ ಬುಕ್ಕ ಸಂಸ್ಕೃತಿ ಇಲಾಖೆದ ಮಂತ್ರಿ ವಿ ಸುನಿಲ್ ಕುಮಾರ್, ಶಾಸಕರು ರಘುಪತಿ ಭಟ್, ರಾಜ್ಯ ಪಿರವರಿದ್ನ ವರ್ಗುಲನ ಆಯೋಗದ ಗುರುಕಾರ್ಯರು ಜಯಪ್ರಕಾಶ್ ಹೆಗ್ಡೆ, ಕಟೀಲ್ ವಾಸುದೇವ ಹಸರಣ್ಣ, ಜಿಲ್ಲಾಧಿಕಾರಿ ಕೂರ್ಮರಾವ್, ಸಮ್ಮೇಳನದ ಕಾರ್ಯ ಗುರುಕಾರ್ಯರು ಡಾ ಜಿಎಲ್ ಹೆಗಡೆ, ಪ್ರಧಾನ ಸಂಚಾಲಕರು ಪಳ್ಳಿ ಕಿಶನ್ ಹೆಗ್ಡೆ, ಕದ್ರ ನವನೀತ ಶೆಟ್ಟಿ, ಮುರಳಿ ಕಡೆಕಾರಿ ಪೊರ್ತುಡಿತ್ತೇರು. ಹರಿಪಾದೆ ಜಾರಂದಾಯ ದೇವಸ್ಥಾನೋಡು ಶನಿವಾರ ವರ್ಷಾದಿ ನೇಮ ಆಚರಣೆ ಮಲ್ತಿತ್ತೇರು. ಜಾರಂದಾಯ ಬಂಟೇರ್ನ ಗಗ್ಗರದೆಚ್ಚಿ ಅಣಿಕಟ್ಟದು ಮುಗ ಏರ್ದು ನೇಮ ನಡೆದದು ಅಕೇರಿಗೆ ಜಾರಂದಾಯನ ನುಡಿಯಾದು ಭಕ್ತರಿಗೆ ಬೂಲ್ಯ ಪ್ರಸಾದ ಕೊರಿಯರು.
ತುಳುನಾಡದ ಆದಿದ ಆರಾಧನೆ ಭೂತಾರಾಧನೆ ಬೊಕ್ಕ ನಾಗರಾಧನೆ ಆದಿತ್ತದು ಒಂಜಿಕುಂದು ಸಾರ ಭೂತೊಲಿನ ನಂಬೊಂದು ಬೈದಿರು ತುಳುನಾಡ ಜನಮಾಣಿಲು ಕುಟುಂಬಲಿನ ಒರಿಪಾದು ಕುಟುಂಬದಕ್ಲಿನ ಒಟ್ಟು ಸೇರಾದು ಪೋಯಿನಲ್ಪ ಬತ್ತನಲ್ಪ ಜಾತಿ ಭೇದದ ಅಂತೆ ಕಾತೊಂದು ಧರ್ಮ ರಕ್ಷಣೆ ಮಲ್ತೊಂದುಪುನ ದೈವಲಿಗ್ ತುಳು ಜನಕ್ಲು ತಂಬಿಲ ಕರಿತೊಂದು ಕೋಲ ನೇಮ ಕೊರೊಂದು ಕ್ಷೇತ್ರ ಬೊಲ್ಗಾ ಒಂದು ಬೈದಿರು ಧರ್ಮದೈವ ಜಾರಂದಾಯ ಮಾಮಲ್ಲ ಕಾಣಿಕದ ಶಕ್ತಿ ಆದಿತ್ತದು ಮೂಡು ಶೆಡ್ಡದ ಜಾರಡ್ದು ಜಾರಂದಾಯನ ಪನ್ಪಾ ಒಂದು ಬಂಟನ ಒಟ್ಟುಗು ಊರೂರು ಸುತ್ತದು ನಿಲೆ ಊರೊಂದು ಬತ್ತಿನ ಸತ್ಯಲು ಆದುಲ್ಲ ಬೊಳ್ಳಿ ಕುದುರೆ ಏರೊಂದು ಬೊಳ್ಳಿ ತತ್ರ ಬೊಳ್ಳಿ ಸತ್ತಿಗೆ ಸಕನದ ಬೆಡಿ ಸೊನ್ನೆ ಕೊಂಬು ಬಾರ್ ಚಾವಳ ಪಂಚ ಜೀಟಿಗೆ ಇಂಚ ಸರ್ವ ಬಿರ್ದೊಲೆಡು ಜಾರಂದಾಯೆ ಸವಾರಿಪೋದು ಹಳೆಯಂಗಡಿದ ಪಂಜ ಕೊಯ್ಕೊಡೆ ಹರಿಪಾದಿಡು ನಿಲೆ ಊರ್ದು ನಂಬುನಕ್ಲಿನ ಆರಬಾರ ತೂವೊಂದು ಬೈದಿ ಹರಿಪಾದೆ ಜಾರಂತಾಯ ದೈವಸ್ಥಾನಡು ಶನಿವಾರ ವರ್ಷಾದಿ ನೇಮ ಅಟ್ಟಣೆ ಮಲ್ತಿತ್ತೇರು ಜಾರಂದಾಯ ಬಂಟೆರ್ನ ಗಗ್ಗರ್ದೆಚ್ಚಿ ಅಣಿಕಟ್ಟದ ಮುಗ ಇರ್ದು ನೇಮ நடத்துது ಅಕೀರಿಗೆ ಜಾರಂದಾಯನ ನುಡಿಯಾದು ಭಕ್ತರಿಗೆ ಬೂಲ್ಯ ಕೊರ್ದು ನೇಮ ಬೀರಿಂಡು ಹರಿಪಾದೆ ಜಾರಂತಾಯ ಸಾನದ ಅನುವಂಶೀಯ ಆಡಳಿತ ಮುಕ್ತೇಸರರು ನಲ್ಕಗುತ್ತು ಕುಟುಂಬದ ಪ್ರಕಾಶ್ ಟಿ ಶೆಟ್ಟಿ ಆಡಳಿತ ಮಂಡಳಿ ಬೊಕ್ಕ ಪದಾಧಿಕಾರಿಲು ಸಾನದ ಇಲ್ಲದ ಕುಟುಂಬದಕ್ಲು ಪಂಜ ಕೊಯ್ಕೊಡೆ ಊರ ಪರವೂರ ಗ್ರಾಮದಕ್ಲು ನೇಮ ತೂದು ದೈವಲಿನ ಇಂಬುನಟ್ಟೊಂಡಿರು ಕಿನ್ನಿಗೂಡಿದ ನಿಡ್ಡೋಡಿ ಕೈತಲ ಒಂಜಿ ವರ್ಷದ ಚಿಟ್ಟೆಪಿರಿತ ಕಿನ್ನಿ ಒಂಜಿ ಗೂವೆಲ್ಗೆ ಬುಡ್ದಿತ್ತಿದೆ ಊರದಾಕ್ಲ ಬುಕ್ಕ ಕಾಡು ಇಲಾಖೆದ ಅಧಿಕಾರಿಗಳು ಸೇರ್ದು ಐನು ಬಚಾವ್ ಮಲ್ತಿದ್ದೇರು ಕಿನ್ನಿಗೋಳಿದ ನಿಡ್ಡೋಡಿ ಕೈತಲು ಒಂಜಿ ವರ್ಷ ಪ್ರಾಯದ ಚಿಟ್ಟೆಪಿಲಿತ ಕಿನ್ನಿ ಒಂಜಿ ಗೂವೆಲ್ಗೆ ಬುರ್ದು ಮಿತ್ತು ಬರಿಯರಗಾದ ಅರೆದೊಂದಿತ್ತದು ಒಂಜಿ ದಿನ ಕರಿದು ಊರ್ದಕ್ಲಿನ ಸಾಕರಡು ಕಾಡು ಇಲಾಖೆದಕ್ಲು ಚಿಟ್ಟೆಪಿಲಿತ ಕಿನ್ನಿನ ಮಿತ್ತು ಒಯ್ತದು ಬಚಾವ್ ಮಲ್ತಿದ್ದೇರು ಗೂವೆಲ್ಗೆ ಬೂರ್ದು ಒಂಜಿ ದಿನ ಆಯ್ನಿಡ್ದವರ ಐನು ದೆಪ್ಪೆರೆ ಭಾರಿ ಸಾಸ ಮಲ್ಪೊಡಾಂಡು ಮತಿ ತಪ್ಪವನ ಇಂಜೆಕ್ಷನ್ ಕೊರ್ದು ಮಿತ್ತು ಒಯ್ತಿದ್ದೇರು ಗೂವೆಲ್ ಬಾರಿ ಗುಂಡಿ ಇತ್ತದು ಚಿಟ್ಟೆಪಿಲಿ ದೆಂಗದ್ನ ಜಾಗಿಗೆ ಪೋಯರ್ನೆ ಸಾಸ ಮಲ್ಪೊಡಾಂಡು ಡಾಕ್ಟರ್ ಮೇಘನಾರೇನು ಗೂಡ್ದ ಉಲಾಯ್ಕುಲ್ಲಾದು ಅರಡ ಇಂಜೆಕ್ಷನ್ ದ ಬೆಡಿ ಕೊರ್ದು ಗೂವೆಲ್ಗೆ ಜಪುಡಾದೇರು ಕಾಡಾಧಿಕಾರಿಲು ಬುಕ ಊರ್ದಕ್ಲು ಸೇರ್ದು ಮೆಲ್ಲ ಮೆಲ್ಲ ಬಲ್ಲಡು ಡಾಕ್ಟರ್ ಇತ್ತಿನ ಗೂಡುನು ಗೂವೆಲ್ಗೆ ಜಪುಡಾದು ಚಿಟ್ಟೆಪಿಲಿಕ್ ಮತಿ ತಪ್ಪವನ ಇಂಜೆಕ್ಷನ್ ಕೊರ್ಪಾದು ಗೂಡುದೊಟ್ಟುಗು ಮಿತ್ತು ಒಯ್ತಿರು ಚಿಟ್ಟೆಪಿಲಿನ ಕಾಡಿಗೆ ಬಿಡ್ತುಂಡು ఆయన ಗೂವೆಲಡ್ದು ಮಿತ್ತು ಒಯ್ಪಿನ ಕಾರ್ಯಾಚರಣೆಡು ಡಾಕ್ಟರ್ ಮೇಘನಾ ಡಾಕ್ಟರ್ ಪೃಥ್ವಿ ಬೊಕ ಡಾಕ್ಟರ್ ನಫೀಸಾ ಪಾಲ್ದೆ ತೊಂಡಿರು
ವ್ಯಾಲೆಂಟೈನ್ಸ್ ಡೇ ಆಚರಣೆ ಮಲ್ಪಂದಂಚ ಶ್ರೀರಾಮ ಸೇನೆ ರಾಜ್ಯದ ಮೇಲೆ ಪೊಲೀಸರಿನ ಸಹಕಾರಡು ಪಾರ್ಕ್ ಲೆಡ್ ಪಾರ್ಲರ್ ಲೆಡ್ ಬೊಕ್ಕ ಹೋಟೆಲ್ನ ಮಿತ್ ಕಣ್ಣದೀಪನೊಂದು ಪ್ರಮೋದ್ ಮುತಾಲಿಕ್ ಪಂತೇರು. ಶ್ರೀರಾಮ ಸೇನೆದ ತಾಪಕಿರು ಪ್ರಮೋದ್ ಮುತಾಲಿಕ್ ಸುದ್ದಿ ಕುಟುಡು ಪಾದಿರ್ದು ವ್ಯಾಲೆಂಟೈನ್ ಡೇ ಆಚರಣೆಗೆ ಶ್ರೀರಾಮ ಸೇನೆ ಪಾಕ ವರ್ಷ ಹಿಡಿದ ವಿರೋಧ ಮಲ್ತೊಂದು ಬೈದನು. ಈ ವರ್ಷಲ ವಿರೋಧ ಮಲ್ಪುಂಡು ಅಂಗಾರೆ ಶ್ರೀರಾಮ ಸೇನೆ ರಾಜ್ಯದವ್ರ ಮೇಲೆ ಪೊಲೀಸರಿನ ಸಹಕಾರಡು ಪಾರ್ಕ್ ಲೆಡ್ ಪಾರ್ಲರ್ ಲೆಡ್ ಬೊಕ್ಕ ಹೋಟೆಲ್ನ ಮಿತ್ ಕಣ್ಣದೀಪನೊಂದು ಪಂಡೇರು. ಈ ರೀತಿಯ ಆಚರಣೆ ಅನೈತಿಕ ವ್ಯವಹಾರ, ಡ್ರಗ್ಸ್ ಮಾಫಿಯಾ, ಸೆಕ್ಸ್ ಮಾಫಿಯಾ ಇಂಚಿ ತಿನ್ನಿಕ್ ಮಾತ ಕಾರಣ ಆಪುಂಡು ಒಂದು ಮಲ್ಟಿ ನ್ಯಾಷನಲ್ ಕಂಪನಿಲಿನ ಮಾರ್ಕೆಟ್ ಕೇನಿ ಅಂಚಾದ್ ಐಕ್ ವಿರೋಧ ಮಲ್ತೊಂದುಲ್ಲ ಅಂದು ಪ್ರಮೋದ್ ಮುತಾಲಿಕ್ ಪಂಡೇರು. ನಾವು ಪ್ರತಿ ವರ್ಷ ವ್ಯಾಲೆಂಟೈನ್ಸ್ ಡೇಯನ್ನು ವಿರೋಧ ಮಾಡ್ತಾ ಬಂದಿದ್ದೀವಿ, ಎಚ್ಚರಿಕೆಯನ್ನು ಕೊಟ್ಟಿದ್ದೀವಿ. ನಾಳೆ ಕೂಡ ಶ್ರೀರಾಮ ಸೇನೆ ಸಂಘಟನೆ ಇಡೀ ರಾಜ್ಯಾದ್ಯಂತ ಪೊಲೀಸರ ಸಹಕಾರದೊಂದಿಗೆ ಪಾರ್ಕ್ನಲ್ಲಿ, ಪಾರ್ಲರ್ನಲ್ಲಿ, ಹೋಟೆಲ್ಗಳಲ್ಲಿ ಎಲ್ಲ ಕಡೆಗೆ ಗಮನ ಇಟ್ಟು ಈ ರೀತಿಯ ಅವ್ಯವಹಾರ, ಅನೈತಿಕತೆ, ಡ್ರಗ್ ಮಾಫಿಯಾ, ಸೆಕ್ಸ್ ಮಾಫಿಯಾ, ಮಲ್ಟಿ ನ್ಯಾಷನಲ್ ಕಂಪ್ನಿಗಳ ಮಾರ್ಕೆಟು ಇದೆಲ್ಲ ವಿಪರೀತ ನಡೆಯುವಂಥ ಪ್ರಕ್ರಿಯೆಯನ್ನು ತಡೆಯುವಂಥ ಪ್ರಕ್ರಿಯೆ ನಾಳೆ ನಾವು ಮಾಡೇ ಮಾಡ್ತೀವಿ ಕಾನೂನುಬದ್ಧವಾಗಿ. ಕುಡ್ಲ ತಾಲೂಕು ವಾಮಂಜೂರು ತಿರುವೈಲ್ಗುತ್ತು ಸಂಕಪುಂಜ ದೇವಪುಂಜ ಜೋಡುಕರ ಕಂಬಳ ಶನಿವಾರ ಕಾಂಡೆ ಶುರುವಾದ ಹೊಸ ಪ್ರಯೋಗ ಮಲ್ತದು 23 ಗಂಟೆಡ್ ಕಂಬಳ ಮುಗಿಸಿದರು. ಜೋಡುಕರೆ ಕಂಬಳೋಡು ಒಟ್ಟು 150 ಜೋಡು ಎರುಕುಲು ಪಾಲ್ದೆ ತಂದ. ಕುಡ್ಲ ತಾಲೂಕು ವಾಮಂಜೂರು ತಿರುವೈಲ್ಗುತ್ತು ಸಂಕಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಶನಿವಾರ ಕಾಂಡೆ ಶುರುವಾದ ಹೊಸ ಪ್ರಯೋಗ ಮಲ್ತದು 23 ಗಂಟೆಡ್ ಕಂಬಳ ಮುಗಿಸಿದರು. ತಿರುವೈಲೋತ್ಸವ ತಿರುವೈಲ್ಗುತ್ತು ಕಂಬಳ ಸಮಿತಿಯ ಗುರುಕಾರ್ಯರು ನವೀನ್ ಚಂದ್ರ ಆಡುವ ದುಂಬಾಡ್ತಿಡು ನಡತಿನ ಜೋಡುಕರೆ ಕಂಬಳೋಡು ಒಟ್ಟು 150 ಜೋಡು ಏರು ಪಾಲ್ದೆ ತೊಂಡ. ಕನಪಲೈಡ್ 5 ಜೋಡು, ಅಡ್ಡಪಲೈಡ್ 6 ಜೋಡು, ಬಲ್ಲು ನೇಲೆಟ್ 15 ಜೋಡು, ನಾಯರು ನೇಲೆಟ್ 28 ಜೋಡು, ಬಲ್ಲು ಎಲ್ಲೆಟ್ 24 ಜೋಡು, ನಾಯರು ಎಲ್ಲೆಟ್ 72 ಜೋಡು ಏರು ಪಂತೊಡಿತ್ತ. ಕನಪಲೈಡ್ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟಿ ಬೊಕ್ಕ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಯರ್ನ ಏರುಕುಲು ಒಂಜಿ ಬೊಕ್ಕ ರಡ್ಡನೇ ನಾಮ್ ಗೆಂದ್ಯ. ಅಡ್ಡಪಲೈಡ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಬೊಕ್ಕ ಮೋರ್ಲ ಗಿರೀಶ್ ಆಳುವ ಮೆಹ್ಲೆನ ಇರುಕುಲು ಒಂಜಿ ಬೊಕ್ಕ ರಡ್ಡನೇ ನಾಮಗು ಸಂಧ್ಯ. ಬಲ್ಲು ನೀಲಿಟ್ ನಂದಲಿಕೆ ಶ್ರೀಕಾಂತ ಭಟ್ ಬೊಕ್ಕ ಕೂಳೂರು ಪೊಯ್ಯಲ್ ಪಿ ಆರ್ ಶೆಟ್ಟಿಯರ್ನ ಬಿ ಎರುಕುಲು ಒಂಜಿ ಬೊಕ್ಕ ರಡ್ಡನೇ ನಾಮ್ ಪಡೆಯ. ಬಲ್ಲು ಎಲ್ಲೆಟ್ ಬಿಳುವಾಯಿ ಪುತ್ತಿಗೆ ಪೆರೋಡಿಗುತ್ತು ನರಸಿಂಹ ಕೆ ಶೆಟ್ಟಿಯರ್ನ ಬಿ ಎರುಕುಲು ಬೊಕ್ಕ ಕುಡ್ಲ ಅಶೋಕ್ ನಗರದ ತಿಲಕ್ ಪೂಜಾರಿಯರ್ನ ಎರುಕುಲು ಒಂಜಿ ಬೊಕ್ಕ ರಡ್ಡನೇ ನಾಮ್ ಗೆಂದ್ಯ. ನಾಯರು ನೇಲೆಟ್ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿಯರ್ನ ಎ ಎರುಕುಲು ಬೊಕ್ಕ ಗುರುಪುರ ಕಾರಮುಗೇರ್ ಗುತ್ತು ಯಶ್ ಜಗದೀಶ್ ಆಳುವ ಮೀರಿನ ಬಿ ಎರುಕುಲು ಒಂಜಿ ಬೊಕ್ಕ ರಡ್ಡನೇ ಸ್ಥಾನ ಪಡೆಯ. ನಾಯರು ಎಲ್ಲಿಟ್ ಕಾಂತವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಕುಮಾರ್ ಬೊಕ್ಕ ನಿಟ್ಟೆ ಪರಪ್ಪಾಡಿ ಶರತ್ ಸಂದೇಶ್ ಶೆಟ್ಟಿಯರ್ನ ಬಿ ಎರುಕುಲು ಒಂಜಿ ಬೊಕ್ಕ ರಡ್ಡನೇ ನಾಮಗು ಸಂಧ್ಯ. ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರು ತಿರುವೈಲ್ಗುತ್ತು ಸಂಕಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಸಮಿತಿದ ಪದಾಧಿಕಾರಿಗಳು ಇತ್ತದು ಮುಗಿತಲಲೇಸರು ಇನಾಮಲಿನ ಪಟ್ಟದು ಮರ್ಯಾದೆ ಮಲ್ತೇರು. ಇಡಗಿನಿತ್ತ ನಮ್ಮ ಕುಡ್ಲ ತೊಳು ವಾರ್ತೆಲು ಮುಗಿಡು ನನ್ನ ಲಾತು ಸುದ್ದಿ ಬೊಕ್ಕ ಮನರಂಜನೆಗೆ ತೂವೊಂದಿ ಪ್ಲೇ ನಮ್ಮ ಕುಡ್ಲ 24/7 ಸೋನ್ಮೇಲೆ.